ಎಂಕಲ್ ಬೆದ್ರಾಗ ಪೋಂದಿಲ್ಲ ಸ್ಕ್ಯಾನಿಂಗ್ ಉಂಡಂಚ ಬೆದ್ರಾಗ ಪೋಂದಿಲ್ಲ చాలా తింటాను ಬಂಜೋ ಲಾಕದ ಸೀಟ್ ಕೊರಿಯರ್ ಹೆಂಗೆ ಆಯ್ತು ಮಸ್ತ್ ಜನ ಸ್ಟೂಡೆಂಟ್ಸ್ ಇರ್ತಾರೆ ಆಕಳು ಆಕಳು ಸೀಟ್ ಕೊರನೇ ಚಂಚಿ ತುಂಬಲು ಅಂತಾರೆ ತುಂಬ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಆಯ್ತು ಎಂಕಲ್ ಬೆದ್ರಾಗ ಪೋಂದಿಲ್ಲ స్కానింగ్ ఉండంచ బెదరాకు పోందుల్లా బస్ అట్టు పోతుంది గాయస్ బస్ బర్పుడు వాళ్ళు అక్కనన్న బరుడు ఇంకలు పోందుల్ల రెడీ జన అంచా ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿ ಜರ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ ನೋಟಿಫಿಕೇಶನ್ ಒಂದಿಲ್ಲ ಸೊ ಇಂಕಲ ವೀಡಿಯೋಸ್ ಬತ್ತಲ್ಲ ಗೊತ್ತಾಪ್ನಿಕ್ಲಿ ಅಂಚನೆ ಇರ್ದುಂಬದ ವೀಡಿಯೋಸ್ ಪೂರ ತೂಲೆ ಪಾರ್ತೇನೆ ఎంచొల్లరికి జోరు ఎంచొల్లారు ವರ್ಷ ಬರಂದತಯ ಕೊಡೆಕನದಜಿ ಯಾನ ಐತಾರ ಮರನ್ ಶೃಂಗೇರಿ ಬೋದಿತ್ತ ಅಲ್ತ ಬರ್ತನ ರಕ್ಷಾ ಸಾರ್ಪಾಡ್ತು ಗಾಯಸ್ ರೆಡಿ ಆದು ಭತ್ತ ಓಡೆ ಗಾಯ್ಸ್ ಜೆರಾಕ್ಸ್ ಇಚ್ಚಾಂಡ ಆಧಾರದ ಜೆರಾಕ್ಸ್ ತೆಪ್ಪಾರೆ ಬೈದು ಇಂಚಿ ಬರೋದು ಮತ್ತೊಂದು ಜೆರಾಕ್ಸ್ ಅಂಗಡಿలో ఇచ్చి స్కానింగ్ ఆధార్ ఇంపార్టెంట్ సురక్ష బస్ టికెట్ जो और वही सुरक्षा చాలా తింటాను ಎಂಕಲ್ ತಿನ್ಪುಜ ಯಾನ್ ತಿನ್ಪುಜಿಂದ ಚೀಲ ತಿಂತಾಯಿಲ್ಲ ಗಾಯ್ಸ್ ಮೂಲು ಚೊರೆ ಕಟ್ಟುವಲ್ ಮಸ್ತ್ ಕೊನೋಲೆ ಮಾತದು ಅಂಗಡಿಗೆ ಬೈದ ಎಂಕಲು ಸಿದ್ಧಗಟ್ಟಿ ಕೊನೆಯಂತ ಜಾಗದಿದೆ ಜೇನ್ಸ್ ಹೋಗೋ तुका काईट तुका निन्ना दादा बरो देतो अन्नी ಈ ಬೋಟ್ ಬರ್ಪನವೇಗ ಮಕ್ಕ ಹೋಗನ ಮರ ಫ್ಯಾನ್ಸಿ ಹೋಗವರ ಬೋಟ್ ಬರ್ಪ ಅವರ ಬಾಡೆ ಬರ ತಿಂತಾನೆ ಬಾಡೆ ಜೋಗ್ಲ ಗೊತ್ತಾಗ್ತದೆ ಆಯ್ಕ ನನ್ನ ಮಲ್ಲಾಡನ್ ಯಾನನ
ಕೂಲಿ ತೋಜಲ್ಲ ಅರಕಾಯಿ ಬರ್ಬೇಕು ಗಾಯ್ಸ್ ಗಾಯ್ಸ್ ಇಂಕ್ಲು ಫೈನಲ್ ಇಲ್ಲಾಡಿ ಬರ್ತಾ ಗಂಟೆ 2 ಗಂಟೆ ಒಂದು ಮತ್ತೊಂದು ಮಾರೆ ಭಾರಿ ಗಲೀಜಿದ ರೋಡ್ ಅಂಚ ಕಾಂಡೆ ಬಸ್ ಇಟ್ಟು ಪೋಯಿನಿ ಇಂಕ್ಲು ಬಸ್ ಇಟ್ಟು ಪೋನಾಗ ಊರಿಲ್ಲ ಸೀಟ್ ಕೊರ್ನಿ ಗಾಯ್ಸ್ ಇಂಕ್ಲೇದು ಅದು ಬಾಲೆ ಬಾತೊಂತಾರೆ ಬಾಲೆ ಕೊರಿಯಲು ಕುಲ್ಲರೆ ಅಯ್ಯಕ್ಕ ಉಂತಿನಿ ಒಂತ ಚೂರು ಬರ್ತು ಉಂತಿನಿ ಅಯ್ಯಕ್ಕ ಒಂಚಿ ಒಂಚ ಲಾಕದ ಸೀಟ್ ಕೊರಿಯ ರೆಂಕ್ ಆಯ್ತು ಮಸ್ತ್ ಜನ ಸ್ಟೂಡೆಂಟ್ಸ್ ಇತ್ತೇರು ಅಕ್ಕಳು ಅಕ್ಕಳು ಸೀಟ್ ಕೊರ್ನೆ ಚಂಚಿ ತುಂಬುಲು ಅಂತೇರು ತುಂಬು ಏರ್ಲ ಒಂಚಿ ಪ್ರಾಯದ ಅಕ್ಕಳು ಬಂದಾಗ ಲಾಕದ ತಂಚೆನೆ ಪ್ರೆಗ್ನೆಂಟ್ ಅಂತ ಬಾಳೆ ಪತ್ತು ಬಂದಾಗ ಲಾಕದ ಸೀಟ್ ಕೊರೋ ಅಂತ ಇತ್ತೆ ಹಂಚಿ ಸಿರ್ಗದು ಕುಲ್ವೇರ ಇರಪ್ಪನ ಪಾಡೊಂದು ಮುಂಚಿ ಪರಿಸರ ಒಂದು ಕುಲ್ವೇರು ಸೀಟ್ ಕೊಟ್ಟು ಸೇರು ಮುಂಚೆ ದಕ್ಕಲು ಕಲ್ತದ್ಲ ವೇಸ್ಟ್ ಕಾಯ್ಸ್ ಅನ್ಪುಣ್ ಬಕೈನ ಸೀಟ್ ಕೊರ್ರದಾನೆ ಆಗ್ಲಿ ಅಂತೀನಿ ಚಿರಕ್ಷ ಪರಬು ನಡ ಪರಾಪು ಚಿರಕ್ಷ ಅವಳ ಬಂಡಲ್ಯ ತರಕಾರಿದಲ್ಲಿ ಒಂದು ಅಲ್ಪ ಜಾಗ ಇಲ್ಲ ಮುಳ್ಳು ಫಿಶ್ ಒಂದು ಮನ್ಪೊಲಿ ಆತ ಅಜ್ಜ ದೂರ ಹೋಗ್ತೀನಿಯಾ ಇಜ್ಜ ಅನ್ಕೊಡಿ ಹಿಡ್ದಕ್ಕ ಗಾಯ್ಸ್ ಹೂ ಮುಂತ ಬರ್ಸ ಬೈದನದ ಸಿದ್ಧ ಕಟ್ಟಿಡು ಅಂತ ಲೇಟ್ ಆಣದ ಬೆದ್ರಾಡು ಬರ್ಸ ಆ ಬ್ಲೌಸ್ ಪೀಸ್ ಕನೆರದು ಚೂರು ಲೇಟ್ ಆಣ ಬರ್ಸ ತಿಕ್ಕ ನಿಂಕ್ಲೇದು ಇವಾಗ ಸ್ವಲ್ಪ ಶುರು ಅಂತ ಬಸ್ಸಲ್ಲ ಒಂಚೂರು ತುಂತಿತ್ತನದ ತಿಂಗಳು ಇಲ್ಲಡಿ ಬತ್ತ ಕಾಯ್ಸ್ ತೂಲಿ ಕಾಯ್ಸ್ ಎನ್ನ ಮನಸ್ಸಾಂಡು ಇಲ್ಲಡಿ ಬರ್ತದ ಅಂಚ ಇನಿ ಬೇಗ ಆತಂಡು ಸ್ಕ್ಯಾನಿಂಗ್ ಕೋಡೆ ಅಪಾಯಿಂಟ್ಮೆಂಟ್ ತೆತ್ತಿತ್ತೇನೆ ಅಂಚ ಇನಿ ಬೇಗ ಆತಂಡು ಬುಕ್ಕ ಬರ್ಸೆತ್ತನೆ ಬುಕ್ ಸಿದಾಟಪೋದು ಮಧ್ಯಾಹ್ನ ನೆರ್ದುಂಬು ಮುಚ್ಚಿ 4 ಗಂಟೆ ಆಯ್ತು ಅಂತ ಇಲ್ಲಡೆ ಬಂದಾಗ ಇನಿ ಮಧ್ಯಾಹ್ನ ಅಂತ ಅಂಚ ಇನಿತ ಬ್ಲಾಗ್ಡು ಇತ್ತೀಗ ಸ್ಕ್ಯಾನಿಂಗ್ ಪೋದಿತ್ತೆ 9 ಮಂತ್ ಸ್ಕ್ಯಾನಿಂಗ್ ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋ ಇರ್ತಿಕ್ಕ